ಹಡಗುಗಳೇ ಕರಗಿ ಮುಳುಗಿರುವಾಗ ನಾನು ಹಚ್ಚುವ ಹಣತೆ ಶಾಶ್ವತವೆಂಬ ಭ್ರಾಂತಿ ನನಗಿಲ್ಲ. ಆದರೂ ದೀಪ ಹಚ್ಚುತ್ತೇನೆ ನಾನು. ದೀಪ ಇದ್ದಷ್ಟು ಹೊತ್ತು ನಿನ್ನ ಮುಖ ನಾನು, ನಿನ್ನ ಮುಖ ನೀನು ನೋಡಬಹುದೆಂಬ ಆಸೆಯಿಂದ ಅನ್ನುವಂತ ಕವಿಯ ಸಾಲಿನಂತೆ ಈ ದೀಪ ರಜಪುರದ ಮೂಲಕ ತುಳು ಸಿನಿಮಾ ರಂಗದ ಕೆಲಸ ಮತ್ತೊಂದು ಪುರಂಚಿನ ಕಲಾವಿದರವರು ಮತಾದಿಸಿದ ತಂತ್ರಜ್ಞಾನ ಕೊಟ್ಟು ನೆನಪು ಮತ್ತೊಂದು ತುಳು ಸಿನಿಮಾ ರಂಗದ ಶಕ್ತಿನ ಕೊಟ್ಟಿನ ಬಾರಿ ಮಲ್ಲ ಮಟ್ಟದ ಪುಲ್ಪೈನಂಚಿನ ಮಾತ್ರಲ್ಲ ಎನ್ನೋದು ತುಳು ಫಿಲ್ಮ್ ಅವಾರ್ಡ್ ರೆಡಫಮ್ ಪ್ರೆಸೆಂಟ್ ಮತ್ತೊಂದು ಪುರಂಚಿನ ರೋಹನ್ ಕಾರ್ಪೊರೇಷನ್ ಪ್ರೆಸೆಂಟ್ ತುಳು ಫಿಲ್ಮ್ ಅವಾರ್ಡ್ ಕೊಟ್ಟು 5ನೇ ಸೀಸನ್ ದೀಪನಾವತಿ ಪುರಂಚಿನ ಕೊಡ್ತು. 2014 ಸ್ಟಾರ್ಟ್ ಆಯ್ತು ಅಂಚಿನ ನಮ್ಮ ರೆಡ್ ಎಫ್ಎಂ ತುಳು ಫಿಲ್ಮ್ ಅವಾರ್ಡ್ ಇನಿಕಾನಾಗ ಸೀಸನ್ 5 ಒಂಜಿ ಬಾರಿ ಮಲ್ಲ ವೇದಿಕೆ ನಮ್ಮ ಮಾತಿರ್ಲ ಸೇರಿದ ಬೇತೋ ಕಲಾವಿದರಿಗೆ ಒಂಜಿ ಅವಾರ್ಡ್ 10 ನಂಚಿನ ಅವಕಾಶನ ತುರುತ್ತ ಬಾರಿಗೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಕೊರ್ನೆಂಚಿನ ಸಂಸ್ಥೆ ಹೋಗಿಟ್ಟಾವು ನಮ್ಮ ರೆಡ್ ಎಫ್ಎಂ ಗೆ ಐಕೋಸ್ಕರ ಅವರ ಜೋರಾಯಿ ನಂಚಿನ ಕೈತಾಟಿ ಬರಡ್ ವೇದಿಕೆ ಪುನಂಚಿನ ಗಣ್ಯರ್ನ ಸಮ್ಮುಗಡು ಬಾರಿ ಪೊಲ್ಲುಡೆ ಇನಿ ಉದಿಪನದ ಲೀಸ್ ಪೂರೈಕೆ ಆಂಡ್ ನನ್ನ ತುಂಬುಗು ನಮ್ಮ ಮಾತಿರ್ಲ ಕಾತೊಂದಿಪ್ಪುನು 25 ಕ್ಯಾಟಗರಿ ಏರೆಗೂ ಪ್ರೈಸ್ ಪೋಪುಂಡು ಬಂದು ಅವಾರ್ಡ್ ಏರು 10 ಏರು ಬಂದು ಬಾರಿ ಪೊರ್ಲುದ ಒಂಜಿ ಅವಾರ್ಡ್ ಏರ್ನ ಕೈಟಿಪ್ಪುಡು ಬಂದು ತೂವರೆ ನಮ್ಮ ಮಾತಿರ್ಲಿ ಒಂಜಿ ಸಂದರ್ಭಡ್ ಸೇರ್ದ ಅದಕ್ಕೋಸ್ಕರ ಬತ್ತಿ ಬಿನ್ನೇರು ಖಾಲಿ ಒಂಜಿ ವಿಷಯನ ಮಲ್ತಂಡ ಬಾರಿ ಏಟೆ ಇರ್ತೇನೆ ನಮ್ಮ ಏರು ಮತ ನಾಮಿನೇಷನ್ ಉಳ್ಳಿರ ಅಂಚಲಿ ಈತೊಂಜಿ ಕಲಾವಿದರು ಒಂಜಿ ಪೊರ್ತುಡು ನಮ್ಮೊಟ್ಟಿಗೂ ಸೇರಿದರೆ ಅಕ್ಲಿಗೋಸ್ಕರ ರಟ್ಟು ಪಾತ್ರನು ಬಂದು ಸುರುಕಾದ ನಮ್ಮ ಉದಿಪನದ ಬಿನ್ನೆರ ನಂಚಿನ ಮಿಸ್ಟರ್ ಕೃಷ್ಣ ಜಿ ಪಾಲೆಮಾರ್ ಸರ್ನ ಮೋಕೆಡಿಗೆ ಏನೊಂದಿಲ್ಲ. ಇವತ್ತಿನ ರೆಡ್ ಎಫ್ಎಂ ನ ಕಾರ್ಯಕ್ರಮದ ಅಂಗವಾಗಿ ಇವತ್ತು ನಮ್ಮೊಂದಿಗಿರುವಂತ ಎಲ್ಲ ಗಣ್ಯರೇ ಸೇರಿದಂತೆ ಎಲ್ಲ ಆತ್ಮೀಯ ಕಲಾಭಿಮಾನಿಗಳೇ ಮತ್ತು ಕಲಾವಿದರೇ, ಇನಿ ಬಹುಶಃ ತುಳುಟೆ ಪಾತ್ರ ಪಣ್ಣು ಬಹುಶಃ ರೆಡ್ ಎಫ್ಎಂ ದಕ್ಲು ಒಂಜಿ ತುಳು ಸಿನಿಮಾಗ ತುಳು ಕಲಾವಿದರಿಗೆ ಮಾತ ಒಂಜಿ ಪ್ರೋತ್ಸಾಹ ಕೊಪ್ಪಣಂಚಿನ ಈ ಪರ್ವವನ್ನು ಮಲ್ತಾರೆ. ರೆಡ್ ಎಫ್ ಎಂ ಬಹುಶಃ ನಿರಂತರವಾದ 18 ವರ್ಷ ಹಿಡಿದು ಇಂಚಿನೇ ಕೆಲಸ ಮಲ್ತಂದು ಬೈದೇನೆ. ಮಾತಾ ರಂಗೋಡ್ಲ ಮಾತರಿಗಳ ಪ್ರೋತ್ಸಾಹ ಕೊಪ್ಪಣಂಚಿನ ಕೆಲಸ ಒಂಜಿ ಮಾಧ್ಯಮ ಮಲ್ತೊಂದು ಪುನಃ ಭಾರಿ ಸಂತೋಷ ಕೊರ್ಪಣಂಚಿನ ಬಹುಶಃ ನಮ್ಮ ರೆಡ್ ಎಫ್ ಎಂ ನಮ್ಮ ತುಳುನಾಡು ಕೊರ್ಪಣಂಚಿನ ಈ ಗೌರವ, ತುಳುನಾಡು ಈ ಗೌರವ ಬಹುಶಃ ಮಾತಾದಿಕ್ಕಿಡ್ಲ ಮಾಧ್ಯಮಲ್ಲ ಇಂಚೆನೆ ಕೊರ್ನ ತುಳು ನನಲ ಒಂತೆ ಮಿತ್ತು ಬರ್ಪಂಡು ದೇಪಂಡ ತುಳು ಒಂಜಿ ಕಾಲೋಡು ತುಳು ಬಂಡ ತುಳು ಪಾತೇರ್ ನಕ್ಲೆಗೆ ಗೌರವ ಇಂಚ ಐಡ್ ಬೊಕ್ಕ ಇಂಚಿನ ಮಾಧ್ಯಮಲು ದುಂಬತ್ತದ ತುಳು ಭಾಷೆ ಪಂಪನೆಂಚಿನ ತುಳು ಇಂಚಿನ ತುಳು ಲಿಪಿ ಐನ್ ಪೂರ ತುಯಿನೇಡ್ ಬೊಕ್ಕ ತುಳುಕು ಇತ್ತೆ ಅಂತಾರಾಷ್ಟ್ರೀಯ ಮಟ್ಟಡು ಭಾರಿ ಮಲ್ಲ ಗೌರವ ತಿಕ್ಕನಂಚಿನ ತುಳು ಭಾಷೆ ಆತನು. ಆ ತುಳು ಭಾಷೆನ ಒರಿಪಡಂಡ ಇಂಚಿನ ಕಾರ್ಯಕ್ರಮ ಮಲ್ಪಡು ಈ ತುಳು ಎವಾರ್ಡ್ ಕೊರ್ಪಣಂಚಿನ ಕೆಲಸವನ್ನು ರೆಡ್ ಎಫ್ ಎಂ ತಕ್ಕ ಮಲ್ದಾರ ಬಹುಶಃ ತುಂಬಾಗ್ಲ ಬಹುಶಃ ನಮ್ಮ ತುಳುಕು ಬಹುಶಃ ಭಾರಿ ಭಂಗ ಬೈದಾನೆ. ನಮ್ಮ ಒಟ್ಟಿಗೆ ನಮ್ಮ ಗುರುಕುಲ ಇಂಜಿನಿಯರ್ ರಿಚರ್ಡ್ ಕ್ಯಾಸ್ಟ್ನರು ಆರನ ತುಳುತ ಭಾರಿ ಜೋರಿತ್ತು ನಪಗ ತುಳು ಭಾಷೆ ಬಿತ್ತು ಬರೋಡು ಕೊಂಡದೆ ಆಂಡ ಭಾರಿ ಕಷ್ಟ ಆತಂಡೆ ಆಂಡೆಲ್ಲ ಕಷ್ಟೊಡ್ಲ ಬಿತ್ತು ಬೈದಂಡೆ ಆಂಡ ಇನಿ ತುಳುಕು ತಿಕ್ಕಿನಿಂಚಿನ ಗೌರವ ರೆಡ್ ಎಫ್ ಎಂ ಈ ಕಾರ್ಯಕ್ರಮೋಡು ರಿಚಾರ್ಡ್ ಕ್ಯಾಸ್ಟ್ಲಿನ್ ನಮ್ಮ ದಯಪಂಡ ಬಂಗಾರ ಪಟ್ಲಿ ಏರ್ಪಡ್ಪರಂಜಿನ ಪಿಕ್ಚರ್ ಎತ್ತದೆ ಅಂತ ಕೈ ಕಮ್ಮಿ ಆದ ಅಂಚ ಆಂಡಲ ಆರು ಗುಡ್ತಿಜೇರಿ ತುಳು ಅಭಿಮಾನ ಭಾರಿ ಇತ್ತಿಂಡಾರಿಗೆ ಅಂಚೆ ನೀನಿ ಬಹುಶಃ ನಮ್ಮ ರೋಹನ್ ಕಾರ್ಪೊರೇಷನ್ ಭಾರಿ ತುಂಬತ್ತದ ತುಳುತ ಅಭಿಮಾನಡು ಇನಿ ಈ ರೆಡ್ ಎಫ್ ಎಂ ತಕ್ಲೆ ಸಪೋರ್ಟ್ ಮಾಡ್ತಾರೆ ಅಂಚೆನೆ ಮಾತೆಲ್ಲ ಸಪೋರ್ಟ್ ಅವಡು ಸಪೋರ್ಟ್ ಮಲ್ತಿಂಡ ಇಂಚಿನೇ ಮಾಧ್ಯಮ ತುಂಬತ್ತದ ತುಳುಕು ಕೊರ್ಪಣಂಚಿನ ಗೌರವವನ್ನು ಕೊರ್ತು ತುಳುನು ಬಳಿಪ ಒಂದು ಬೋಪೇರೆ ಪಡ್ಬರು ಭಾರಿ ಎಡ್ಡೆ ಸಂಗತಿ ಅಂಚನೆ ನಮ್ಮ ಎಡ್ಡೆ ಅವಡು ತುಂಬದ ಕಾಲಡು ಈ ರೆಡ್ ಎಫ್ ಎಂ ನಿರಂತರವಾದ ಬಹುಶಃ 18 ವರ್ಷ 180 ವರ್ಷಲ ಎಡ್ಡೆ ಕೆಲಸ ಮಲ್ತೊಂದು ಬಲೆ ನೀಗ್ಲೆ ಗೆಡ್ಡೆ ಹಾಕೊಂಡು ದೇವರ ಎಡ್ಡೆ ಮಲ್ಪಟ್ಟು ಪಂಡದ ಈ ಸಂದರ್ಭ ಶುಭವನ್ನು ಹಾರೈಸುತ್ತೆ ಎಲ್ಲ ಪಾತ್ರ ನಮ್ಮ ಗುಂಪಿನ ಬುಕ್ಕುರಿ ಅಂಚನೆ ಬಾರಿ ಮಲ್ಲ ಮನಸ್ತಾರಲ್ಲ ದಯಪಂಡ ಒವೇ ಮಾಧ್ಯಮಡ್ ನಮ್ಮ ತುಂಡಲ್ಲ ರೋಹನ್ ಕಾರ್ಪೊರೇಷನ್ ಒಂಜತ್ತು ಒಂಜಿ ರೀತಿದ ಸೇವೆ ಉಂಟು ದಯಪಂಡ ಅವೇ ಮಾಧ್ಯಮಗಳು ಗಟ್ಟಿಯಾದ ಅಂತಾರೆ ಮಾಧ್ಯಮ ನಡಪಾರೆ ಇಂಚಿನ ಈ ಜಾಹೀರಾತಾರಲ್ಲ ಅಟ್ಲ ಮಲ್ಲ ಮನಸ್ಸು ಬಾರಿ ಮಲ್ಲ ಕಾರಣ ಆಯ್ತು ರೋಹನ್ ಮುಂತೆರೋ ಸರ್ ನಮ್ಮ ಮಲ್ಲ ಒಂಜಿ ಪಾಲ್ಗೊಂಡು ಬಂದೇನು ಬನ್ನೊಂದು ಸರ್ ಇದರ ಪಾತ್ರ ರೆಡ್ ಎಫ್ ಎಂ 90
90.5 ಕೆಲವು ವರ್ಷಗಳದ್ದು ಎಡೆ ಪ್ರೋಗ್ರಾಮನ್ನು ಮಲ್ತೊಂದು ಬರೋದಿಲ್ಲ ಅಂಚನೆ ಈ ತುಳುಕು ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದಾರೆ. ಈ ಇಂಚಿನ ಪ್ರೋಗ್ರಾಮ್ ವೇದಿಕೆ ಎಡುತ್ತಿನ ಮಾತ್ಯ ಗಣ್ಯರೇ ಅಂಚನೆ ವೇದಿಕೆ ಮುಂಭಾಗಿಟ್ಟಿನ ಮಾತಾ ಕಲಾಭಿಮಾನಿಗಳೇ ಮಾತೆಲ್ಲ ಬೆನ್ನೆರೆ ಮಾತೆರೆಗಳ ಸೊಲ್ಮೆಲು ತುಳು ಭಾಷೆ ಒರಿಯೋಡ ಕುಡ್ಲ ಬಣಿ ಪಕ್ಕ ಬಾರಿ ಒಂಜಿ ಊರು ಪೊರ್ಲುದ ಊರು ಈ ಕುಡ್ಲದ ಎಡ್ಡೆ ಊರು ಇಚ್ಚಿ ಯಾನ್ ಏಪಲ ಪಂಪಿನಿ ಕುಡ್ಲ ಒಂಜಿ ಸ್ವರ್ಗ ಬಂದು ಅಂಚಾದಪ್ಪನ ಈ ಕುಡ್ಲದ ಊರುಡು ತುಳು ಪಾತರಿದಿಂದ ಮರ್ಯಾದೆ ಇಚ್ಚಿ ಅಂಚಾದಪ್ಪನಾಗ ತುಳು ಒಂಜಿ ಎಡ್ಡೆ ಭಾಷೆ ಬಾರಿ ಪೊರ್ಲುದ ಭಾಷೆ ಅಂಚಾದಪ್ಪನಾಗ ಇಂಕಲು ಬೊಂಬಾಯಿ ಪಂಡ ಇಂಚ ಮರಾಠಿ ಪಾತೆರು ಅಂಚನೆ ನಮ್ಮ ಕುಡ್ಲದಕ್ಕಲು ತುಳುನು ಪಾತೆರು ಕುಳುನು ಒರಿಪಾದು ಇಂಚನೆ ನಡಲ ಮಸ್ತ್ ಅವಾರ್ಡ್ ಜನಕ್ಲಿಗೆ ಕೊರತು ಕಲಾಭಿಮಾನಿನಕ್ಲಿಗೆ ಅವಾರ್ಡ್ ಕೊರತು ಪ್ರೋತ್ಸಾಹ ಮಲ್ತದು ಇಂಚಿನ ಎಡ್ಡೆ ಬೇಲೆನು ರೆಡ್ FM ಮಲ್ತೊಂದುಲ್ಲೆ ಮಾತೆಲ್ಲ ಇಂಚಿನ ಬೇಲೆ ಮಲ್ಪೋಡು ಬಂದು ಮಾತೆರಡು ಕೇಳೊಂದು ಯಾನು ಅಕ್ಲಿಗೆ ಈ ಬೇಲೆ ಮಲ್ತಿನಿಗೆ ಕೃತಜ್ಞತೆ ಧನ್ಯವಾದ ಪನೊಂದು ಎನ್ನ ಎರಡು ವಾಕ್ಯವನ್ನು ಮುಕ್ತ ಹೊಂದಿದೆ. ಥ್ಯಾಂಕ್ ಯು. ಮಾತ ಗಣ್ಯರಿಗಳ ಸ್ವಾಗತ ವಯಸ್ಸನ್ನು ಮಕ್ಕ ರೆಡ್ FM ಅಂತಕ್ಕಲು ಈ ಒಂದು ಫಂಕ್ಷನ್ ತುಳು ತುಳು ಚಲನಚಿತ್ರನ ಮಾತಾಡ ಕಲಾವಿದರೆತ್ತಿದ್ದು ಒಂದು ಸನ್ಮಾನ ಮಲ್ಪನು ಅವಾರ್ಡ್ ಫಂಕ್ಷನ್ ಮಲ್ತೊಂದುಲ್ಲೇರು ಐದ ದುಮ್ಮು ಫಸ್ಟ್ ಮಲ್ಪನೆಲ್ಲ ಯಾನ ವೇದಿಕೆ ಓದಿತ್ತೆ ಅಕ್ಲು ಕೂಡಲೇ ಮಾತೆಲ್ಲ ಸೇರಿದು ಅಕ್ಲಿಗೆ ಒಂಜಿ ರೆಡ್ FM ಅಂಚ ಪ್ರಸನ್ನ ಬಕ್ಕ ಶೋಭಿಶೆಟ್ಟಿ ಇಂದು ಕಾರ್ಯಕ್ರಮ ಮಲ್ತೊಂದು ಬರೋದಿಲ್ಲೇರು ಅಂಚನೆ ನಮ್ಮ ಗೋವಾಡ ಒಂಜಿ ಫೆಸ್ಟಿವಲ್ ಹಾಕೊಂಡು ಕನ್ನಡಡ್ಲ ಒಂಜಿ ಫೆಸ್ಟಿವಲ್ ಆವೊಂದು ಉಪ್ಪುಂಡು ಅಂಚದ ನಮ್ಮ ತುಳುಡು ನಮ್ಮ ದಸರಾ ಟೈಮಲ್ಲಿ ಒಂಜಿ ಫೆಸ್ಟಿವಲ್ ಮಲ್ಪೊಡು ಬಂದುಲ್ಲ ಅದಕ್ಕೆ ಮಾತೆಲ್ಲ ವೇದಿಕೆ ಮಾತೆಲ್ಲ ಸಾಕು ಕೊಡ್ತು ತಮ್ಮ ತುಳು ಚಲನಚಿತ್ರದ ಅಕ್ಕಳಿಗೆ ನಿರ್ಮಾಪಕರಿಗೆ ಕಲಾವಿದರಿಲ್ಲ ಒಂಜಿ ಹೆಲ್ಪ್ ಮಾಡ್ಕೊಂಡು ಬಂದಕ್ಕೆ ಏನೊಂದು ಎನ್ನ ರಡ್ಡ ಪಾತ್ರೆಯನ್ನು ನಮಸ್ಕಾರ. ಸೀನಗಡಿ ಪುಣ್ಯ ಆಪಿನ ಪಟಾಯಿ ಕಡಲ ಗಡಿತ ಶೋಭೆ ಪೊರ್ತೋಕಂತುಲ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲಿಲೆಗಳ ಉನುಪು ಪೊದೆಪು ಕೊರದು ತಾಂಕಿ ಪುಣ್ಯ ಸಾಧ್ವಿಗೆ ತರತಕ್ಕಾಗ ರಡ್ಡರ 1000 ವರ್ಷ ಇತಿಹಾಸ ಎತ್ತಿನ ತುಳು ಭಾಷೆ ನಮ್ಮವು ಸಾರತ್ತ 81 ವರ್ಷ ಇತಿಹಾಸ ಎತ್ತಿನ ಜೊತೆನ ಸ್ವತಂತ್ರ ಲಿಪಿ ಇತ್ತಿನ ಚೆತ್ತನ ಭಾಷೆ ನಮ್ಮವು ಪಂಚದ್ರಾವಿಡ ಭಾಷೆಗಳ ಒಂಜಿ ಭಾಷೆ ನಮ್ಮವು ಅಂಚೆತ್ತಿನಡೆ ಇನ್ನು ಬಾರಿ ವಿಶೇಷವಾದ 93.5 ರೆಡ್ FM ತುಳು ಚಲನಚಿತ್ರದ ಮುಖೇನ ತುಳು ಭಾಷೆನ ವಿಶ್ವಮಾನ್ಯ ಮಲ್ತಿನ ಚೆತ್ತಿನ ತುಳು ಚಲನಚಿತ್ರ ನಿರ್ಮಾಪಕರೇ ನಿರ್ದೇಶಕರನ್ನ ನಟರಿನ ಗುರುತಿಸಾರೆ ಅಗ್ಲೆ ಒಂಜಿ ಮಾನಾದಿಗೆ ಮಲ್ಪನ ಚೆತ್ತನ ಎಡ್ಡೆ ಕಚ್ಚ ಬೆನೊಂದುಳ್ಳಾರೆ ಐಗೆ ಉಜಾತ ಗಣ್ಯಮಾನ್ಯರು ಪನವದ ಬೆರಿತಾಂಗದೊಟ್ಟಿಗೆ ಪೂರ್ಣ ರೀತಿಯ ಸಹಕಾರ ಕೊರೊಂದುಳ್ಳಾರೆ ವೇದಿಕೆ ಇಡ್ತಿನ ಚೆತ್ತಿನ ಮಾತ ಗಣ್ಯರಿಗಳ ಸೇರಿನ ಚೆತ್ತನ ಮಾತ ಬಂಧುಡೆಗಳ ಯಾನಿ ಸಂದರ್ಭಗಳು ಎಡ್ಡೆ ಪುನಬೇಕುವೆ ಐತೊಟ್ಟಿಗೆ ವಿಶೇಷವಾದ ಇಂಚಿತ್ತಿನ ಕಚ್ಚೋ ಬೆಳೆದು ತುಳುವಪ್ಪಿನ ಬಂಗಾರದ ಕಿರೀಟಗೂ ಮುತ್ತುದ ಪಕಳೆಯರವನ ಚಿತ್ತಿನ ಈ 93.5 ರೆಡ್ FMಗೂ ಯಾನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿಕಟಪೂರ್ವ ಗುರುಕಾರ್ಯ ನೆಡ್ಡೆಪ್ಪುನ ವೇಗುವೆ ಐತೊಟ್ಟಿಗೆ ಮುಕ್ಕುಲಿಗಳ ಎಂಕಲೊಂಜಿ ಸಂಬಂಧ ಉಂಟದಾದ ಗೆಂಡ ಯಾನ್ಲ ಕಾಂಡೆ 92.7 ಬಿಗ್ FM ಬೊಳ್ಳಿ ಬೊಳ್ಪು ಕಾರ್ಯಕ್ರಮಗೂ ನಿಕ್ಲ ಮೋಕಿದ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸಾರಿ ನಿಕ್ಲಿನ ಮೋಕಿಡಿ ಎದ್ಕೊಂಡು ಪಡೆದು 5 ವರ್ಷ ಅತಿಥಿ ಆರ್ಜೆ ಆದ ಯಾನ್ಲ ಸೇವೆ ಮಲ್ತಿತ್ತೆ ಅಂಚಾದ ಏನಲ್ಲ ಎಪ್ಪಡದ ಅವಕಾಶ ಕೊಡ್ಲಿಕ್ಕೆ ಸೊಲ್ಮೇಲೆ ಸಂದೈತ ಮಲ್ಪೆ ಮಾತೆರೆಗಳೆಡ್ಡೆ ಅವಡೆ ತುಳುವಪ್ಪೆ ತುಳುನಾಡದ ದೈವ ದೇವರೇ ಮಾತೆರೆಗಳೆಡ್ಡೆ ಮಲ್ಪಡು ಸ್ವಲ್ಪ ಕಾರ್ಯಕ್ರಮವನ್ನು ತೋಡು ಬಂದು ಭಿನ್ನೈತೊಂದುಲೆ. ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್. ಥ್ಯಾಂಕ್ ಯು ವೆರಿ ಮಚ್. ಸುಬ್ಬುಲಂಚಿನ ಮಾತು ಬಿನ್ನೆಲ್ಲ ಪೊರ್ತುರೆ ಕೊಡೋರ ವೇದಿಕೆಗೆ ಬರಲೇಂಡು